ನಮಸ್ಕಾರ. ಕೌಂಟ್ ಆ್ಯಂಡ್ ಕುಕ್ ಪರವಾದ ತುಳುನಾಡ್ದ ಮಾತೆರೆಗ್ಲ ನಮ್ಮ ಒಡಲ್ದಿಂಜಿನ ಸೋಲ್ಮೇಲೆ ಎಣಿ ನಮ್ಮ ಮಲ್ತೊಂದುಲ್ಲ ಒಂಜಿ ಹೋಳಿಗೆದ ಅಟ್ಟಿಲು ಅವು ಬಕ್ಕದಾಲ ಹತ್ತು ಕಾಯಿ ಹೋಳಿಗೆ ನೆಕ್ ಕಾಯಿ ಒಬ್ಬಟ್ಟು ಪಂಡದ ಕನ್ನಡ ಪನ್ಪೇರು ಅಂಚನೆ ತಮಿಳ್ಡ್ ತೆಂಗಾಯಿ ಪೋಳಿ ಪಂಡದ ಪನ್ಪೇರು ಸುರುಕಾದ ಒಂದು ಮಲ್ಪೆರೆ ಬೋಡುಪ್ಪನ ಸಾಮಾನ್ಯನ ಬಗ್ಗೆ ನಮ್ಮ ತೆರೆಯುಂಗ. ನಮ್ಮ ಮೊಲ್ಪ ಮೊಟ್ಟ 400 ಗ್ರಾಮ್ ಸಾತ್ ಮೈದಾ ದೇತಂದ ಚಿರೋಟಿ ರವೆ ಒಂಜಿ ಮಲ್ಲ ಚಮಚದ ಹತ್ತು ದೇತನ್ಲೆ ಒಂಜಿ ವೇಳೆ ಚಿರೋಟಿ ರವೆ ಪಾಡ್ಚಿಡ್ಲ ಆಪುಣದ ಪಡ ಚಿರೋಟಿ ರವೆ ಪಾಡು ನೀಡುತ್ತಾವರ ಹೋಳಿಕೆ ನೆಕ್ಲೆನ ರಟ್ಟದಲ ಕಾಪಿನ ಸಾಧ್ಯತೆ ಉಂಡು. ಒಂಜಿ ಎಲೆ ಚಮಚದ ಹತ್ತು ಮಂಜಲ ರಡ್ಡ್ ಇಡೀ ತಾರಾಯಿ ಪಿರೇದಿವನ್ಲೆ ಒಂಜಿ ಎಲೆ ಚಮಚದ ಹತ್ತು ಏಲಕ್ಕಿದ ಪುಡಿ ನಮ್ಮ ಮೊಲ್ಪ ಸುಮಾರು 350 ಗ್ರಾಮ್ಸ್ ದಾತ ಬೆಲ್ಲ ಉಪಯೋಗ ಮಲ್ತದ. ಕಾಯಿ ಹೋಳಿಗೆ ಮಲ್ಪನಗ ಎಣ್ಣೆದ ಪ್ರಮಾಣ ಕಂಡಾ ಬಟ್ಟೆ ಬೋಡಾಪುಣ ನಮ್ಮ ಮೊಲ್ಪ 120 ml ದಾತ ಸನ್ಫ್ಲವರ್ ಎಣ್ಣೆ ಬಳಕೆ ಮಲ್ತದ. ಕಡೆಕ್ಕಾದ ನಮಕ್ ಬಾರದಿರೆಲ್ಲ ಬೋಡಾಪುಣ ಸುರುಕಾದ ಒಂಜಿ ಬ್ಲೆಂಡರ್ ಜಾರ್ ದಿತ್ತನ್ಲೆ ಹೂರಣ ಮಲ್ಪೆರೆ ಬೋಡಾದ ಪಿರೆದೀತಿ ನಂಚಿತ್ತಿನ ತಾರಾಯಿ ಪಾಡಂ ಪೋಲೆ ತಾರಾಯಿ ಪಾಡ್ನಾಗ ಕಾವು ಪಾಡುನಿ ಬೊಡ್ಚಿ ಖಾಲಿ ತಾರೆ ನೀರು ಪಾಡಂದೆ ಕಡೆವನಿ ಅಂತೆ ಬಂಗ ಮಿಕ್ಸಿ ಅಂತೆ ಬಂದು ಚಾಲು ಮಲ್ತೊಂದು ಪೊಡಾಪುಣು ಅಂಚನೆ ಮಜ್ಜಡು ಮಿಕ್ಸ್ ಮಲ್ತೊಂದು ಪೊಡಾಪುಣು ಚೂರ್ಲ ಪಸೆದ ಅಂತೆ ಕಡೆದಾಯ್ ಬಕ್ಕ ಈ ನವನಿ ತೋಜುಂತಲೆ ಈತೆ ಒಂಜಿ ಬಣಲೆಡ್ ಬೆಲ್ಲ ಕರಪಲೆ ಆಯ್ಕೆ ಬೋಡಾದು ಅಂತೆ ನೀರು ಪಾಡ್ಲೆ ಈತೆ ಬೆಲ್ಲ ಸಂಪೂರ್ಣ ಕರವನ ಮುಟ್ಟಲ ಈ ನಮನಿ ಸಟ್ಟಗನು ತಿರ್ಗ ಒಂದು ಪ್ಲೆ ಏತೆ ತಾರಾಯಿ ಪಾಡೋಡ್ದೊಂಬು ಬೆಲ್ಲದ ಪಾಕ ನಮಕ್ ಬೋಡುಪ್ಪುಲಕ್ಕ ಆತಂಡ ಇಜ್ಜ ಪಂಡದ ತೂನೋಡ ಹಾಪುಂಡು ಐಕ್ ಬೋಡಾದ ಬೆಲ್ಲದ ಪಾಕನು ಅಂತೆ ನೀರ್ದ ಮಿತ್ ಪಾಡ್ಲೆ ಬೆಲ್ಲದ ಪಾಕ ನೀರಡ್ ಕಲಡಂದೆ ಬೇತೆನೆ ಆದ ಒರಿದಿಪ್ಪನಗ ನಿಖಲ್ ಇತ್ತೆ ತಾರಾಯಿ ಪಾಡೋಲಿ ಪಂಡದ ಅರ್ಥ. ಅಂಚನೆ ಏಲಕ್ಕಿದ ಬಡಿ ಬಾಡ್ಲೆ ಎತೆ ಪಸೆ ಆಜೊಂದು ಬನ್ನಗ ಬಣಲೆನ ಜಾವಲೆ ಅಂಚನೆ ಒಂದು ಚಪ್ಪರ ಬಿಡ್ಲೆ ಇತೆ ಕಣಕ ಮಲ್ಪಗ ಐಕ್ ಬೋಡಾದ ಇಂಚಿನ ಒಂಜಿ ಬಾಜನ ಅಥವಾ ಒಂಜಿ ತೋಪ್ ದೇತೊನ್ಲೆ ಐಕಂತೆ ಮೈದಾ ಬಕ್ಕಂತೆ ಚಿರೋಟಿ ರವೆ ಪಾಡ್ಲೆ ಅಂಚನೆ ಅಂತ ಮಂಜಲ್ ಪಾಡ್ಲೆ ಸುರುಟು ಅಂತ ಕಡಿಮೆ ಎಣ್ಣೆ ಪಾಡ್ದು ಲಾಯ್ಕ್ ಕಲಪ್ಲೆ ಇದು ಚೂರು ನೀರು ಪಾಡ್ದು ಲಾಯ್ಕ್ ಕಲತ್ತದ ಒಂಜಿ ಮೆದೂತ ಕಣಕ ಮಲ್ಪ್ಲೆ ನಮ್ಮ ಒಂದು ಹಿಟ್ಟು ಕಲಪನಗ ಕಂಡಾ ಬಟ್ಟೆ ಎಣ್ಣೆ ಪಾಡ್ದ ಮತ ಪುರ ತೋಜಾವೇರೆ ಪೋಂಡ ವಿಡಿಯೋ ಇಡೀಲ ಕಲಪನವೇ ಆಪುಂಡು ಅಂಚೆಡೆ ನಿಕ್ಲೆಗ್ಲ ಒಂತೆ ಬೋರ್ ಆಪುಂಡು ಐತೆ ಕಣಕನಂತೆ ಇಂಚಿನ ಬುಡ್ಲೆ ಐತೆ ತೋಟ ಪೋದು ಬಾರದೆ ಇರೇನ ಕೊಯ್ಕ ದಕ್ಷಿಣ ಕನ್ನಡ ಬಗ ಉಡುಪಿ ಜಿಲ್ಲೆಡ್ ಪ್ರತಿ ಒಂಜಿ ಇಲ್ಲಡ್ಲ ಬಾರೆ ಪುಂಡು ಐತೆ ಬಾರದೆ ಇರೇನ ಕೊಯ್ಯನಗ ಆಯ್ನಾತ್ ಮಲ್ಲ ಅವೇಡ್ಲ ಮುಖ್ಯ ಆಯ್ನಾತ್ ಅಗಲದ ಇರೇನ ಕೊಯ್ಯರೆ ತುಲೆ ದಾಯಪಂಡ ಹೋಳಿಗೆ ಒಂತೆ ತೆಲ್ಪು ಪತ್ತವರೆ ಹಾಪುಂಡು ಒಂದು ನಂಬಿಕೆಯಿಂದಲಪ್ಪನಲ್ಲಿ ಮೂಢನಂಬಿಕೆಯಿಂದಲಪ್ಪನಲ್ಲಿ ಬಾರದೆ ಇರ ಇಲ್ಲ ಕನವನಗ ಭಾಗ ಮಲ್ತದ ಕನಲೆ ಐತೆ ಕೈಟ್ ಅಂತ ಎಣ್ಣೆದ ತಂದು ಬಾರದೆ ರತ ಮೆತ್ತ ಲಾಯ್ಕ್ ಚೇಪ್ಲೆ ಐತೆ ಕಡಕನು ಒಂಜಿ ಮಲ್ಲ ಉಂಡೆದ ಆಕಾರೋಡು ದೆತೊಂದು ಇರತ ಮೀತ್ ಇಂಚ ಚಪ್ಪಟೆ ಮಲ್ಪ್ಲೆ ಐತೆ ಏತೆ ಪ್ರಮಾಣಡು ನಿಕ್ಕಲ್ ಕಣಕ ದೆತೊಂದರ ಅದೇ ಪ್ರಮಾಣಡು ಹೂರಣ ದೆತನ್ಲೆ
ಇತ್ತೆ ಮಜ್ಜೋಡು ಅಂತ ಹೋರಣ ದೀದ ತುದಿನೇ ಹೋಯ್ತದ ಈ ನಮನಿ ಮುಚ್ಚಲೆ. ಇತ್ತೆ ಹಿಟ್ಟು ಅಥವಾ ಕಣಕ ಜಾಸ್ತಿ ಆಯ್ನಲ್ಲ ದೆಪ್ಪಲೆ. ಇತ್ತೆ ಕೈಟೆ ಏ ತಾಪಣ ಆತ ತೆಲು ತಟ್ಟಲೆ. ಐಕ್ ಕಣಕ ಮಲ್ಪನಗ ಹಿಟ್ಟಿನ ಕಲಪನ ಭಾರಿ ಮುಖ್ಯ. ಕಣಕ ಏಪಲ ಲಾಯ್ಕ ನಾರಾದ ಪೊಡು ಆಯ್ಕ ಬೋಡ ಅದು ನಮ್ಮ ಸುಮಾರು ಅರ್ಧ ಗಂಟೆ ಕಲದಿನ ಒಂತೆ ಕಡಿಮೆ ಆಯ್ನಲ್ಲ ಇಂಚ ಮಲ್ಪನಗ ತಟ್ಟನಗ ಪುಡಾವುಂಡು. ಚಿರೋಟಿ ರವೆ ಪಾಡು ನೀಡಿದವ್ರ ಇಂಚ ತಟ್ಟೆರಿಗೆ ಒಂತೆ ಅನುಕೂಲ ಹಾಕೊಂಡು ಆಡ ಚಿರೋಟಿ ರವ ನಿಕ್ಕಲು ಜಾಸ್ತಿ ಪಾಡಿ ಎರಡ ಹೋಳಿಗೆ ಆವನಗ ರಟ್ಟದ ಲಕ್ಕ ಹಾಕೊಂಡು. ಈ ಪೊರ್ತುಲ ನಿಕ್ಕಲು ಏತ ಹಾಕೊಂಡು ಆತ ಹೋಳಿಗೆ ಪತ್ತ ದೀಲಿ ದಾಯ ಪಂಡ ಹೋಳಿಗೆ ಕಾಯ ಅವನಗ ಒಂತೆ ಅನುಕೂಲ ಹಾಕೊಂಡು. ಇದು ಕಾವೇಲಿ ಬೆಚ್ಚ ಒಂದು ಬನ್ನಗ ಈ ನಮನೆ ಹೋಳಿಗೆ ಪಾಡ್ಲೆ. ಮತ್ತೆ ಬಾರದೆ ಇರೆ ಪಜ್ಜಿ ಉಪ್ಪು ಹಿಡ್ದವ್ರ ನಮ್ಮವಂತೆ ಇಂಚ ಬಾಡೇರಿ ಬುಡೋಡ ಹಾಕೊಂಡು. ಇತ್ತೆ ಭಾರಿ ಜಾಗ್ರತೆ ಬಾರದಿರೇನ ದೆಪ್ಪಲೆ. ಇತ್ತೆ ಸೈಡ್ ಇಡೋವಂತ ಎಣ್ಣೆ ಪಾಡ್ದ ಮಕ್ತ ಪಾಡ್ಲೆ. ಬೊಕ್ಕ ಒಂದೇ ನಮನೆ ಒರಿದ್ನ ಹೋಳಿಗೆಲ್ಲ ಕಾಯೊಂದು ಪೋಲೆ. ಕಾಯಿ ಹೋಳಿಗೆ ತಾರಾತಂಡು ಒಂದು ಪರ್ಬದ ಪಗ ಖಂಡಿತ ಇಲ್ಲಡೆ ಮಲ್ಪಲೆ ಬಕ ನಮಕ್ ತೆರಿಪಾಲೆ ಎಂಚ ಆತಂಡು ಪಂಡದು. ನೆಟ್ 100 ಗ್ರಾಮಗ ಸುಮಾರು 415 ಕಿಲೋ ಕ್ಯಾಲರೀಸ್ ಉಂಡು. ಎಂಚಿನ ಕುಡಲಾತ ರೆಸಿಪಿ ಕುಲೆಗಾದ ಕೌಂಟ್ ಅಂಡ್ ಕುಕ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ನಿಕ್ಲೆ ಇಷ್ಟ ಏನಲ್ಲ ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಅಂಚನೆ ಶೇರ್ಲ ಮಲ್ಪ್ಲೆ.